ಅವೆಂತೂ ಸಮಯದಿಂದ ದೇವಿನ ಮಂತ್ರಣ ಬಾರಿ ಭಕ್ತಿ ಶ್ರದ್ಧೆ ನೇಮ ನಿಷ್ಠೆ ಮಂತ್ರ ಬೈದಿನ ಆ ಅಪ್ಪನ ಮಂತ್ರಣ ಪಣೊಂದಿತ್ತಿಲ್ಲ ಕಣೆ ಮನಸ್ಸುಗೋವಾರಿತಿದ್ದ ಸಂತೋಷ ಮನಸ್ಸುಗೋವಾರಿತಿದ್ದ ನೆಮ್ಮದಿ ಮನಸ್ಸುಗೋವಾರಿತಿದ್ದ ಸಂತೃಪ್ತಿ ಸ್ವಾಮಿ ಒಂಜಿ ಮಂಡಲ ನೀರಾವರ್ತದ ಜಪ ಮುಗಿದಲ್ಲಿ ಒಂಜಿ ಮಂಡಲ ಪೇರಾವರ್ತ ಜಪದ ಕಡೆಯತ ಭಾಗದ ಮಂತ್ರಣ ಇನಿಮಂತರ ಉಳ್ಳೆ ಆಯ್ನದ ಹತ್ರ ಪುಡ್ತು ಮನ್ಪುಜಿ ಒಂಜಿ ಮಂಡಲ ಪೇರಾವರ್ತ ಜಪದ ಕಡೆಯತ ಭಾಗದ ಮಂತ್ರಣ ಆರಂಭ ಮಲ್ಪತುಕ ಆರಂಭ ಮನ್ ಸರ್ವಮಂಗಲ ಮಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಜಗದಂಬ ಜಗಜನನಿ ದೇವಿ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋ. ದಾದಾಶ್ಚರ್ಯ ಸ್ವಾಮಿ ದಾದಾಶ್ಚರ್ಯ ಒಂಜಿ ಮಂಡಲ ಪೇರಾವರ್ತ ಜಪದ ಕಡೆಯತ ಭಾಗದ ಮಂತ್ರ ಮಲ್ತದ್ದು ಪುರಾಂಚರಿ ಬರ್ತು ಮಂತ್ರ ಮುಗಿದು ವರ್ಪಿನಂಚಿನ ಬರ್ತು ಒಲ್ತದ ರಾತೊಂದು ಒತ್ತಿರಂಚಿನ ಗುರುಗಿ ಮಕ್ಕಳಿಗೆ ದೇವರನ್ನ ಮಲತ್ತ ಇದ್ದ ಭಾಗದ ಒತ್ತಿನ ಕುಲ್ಲುಣತ್ತ ಅತ್ತಂದ ಅವೇ ತೋರೀತಿದ ಶಬ್ದಗಳ ಮಲ್ಪಣ ಮುಖಾಂತರ ಎನ್ನ ಮಂತ್ರಕ್ಕೆ ವಿಜ್ಞಾನಕರ ಒಂದು ಆ ಗುರ್ಬಿ ಬಕ್ಕಿನ ಹೌಲೆ ಕುಲ್ಲೇರ ಬುಡಿಯ ಬಂಡಂದ ಆ ಶಬ್ದ ನಾವು ನಿರಂತರವಾದ ಮತ್ತೊಂದೇ ಒಪ್ಪು ఆయన ಹತ್ರ ಆ ಗುರ್ಬಿ ಬಕ್ಕಿನ ಆಲ್ತಿರ್ದ ಗಿಡ ಪೆರಬೋಳ ಕೈಟಿತ್ತಿನಂಚಿನ ಮಂತ್ರದ ನಿರ್ಣಯದ ಬಿತ್ತ ಪ್ರೋಕ್ಷಣ ಮಂತ್ರ ಮಂತ್ರವಾದಿಯ ನಿನ್ನ ಸಿದ್ಧಿಯ ಮಂತ್ರ ಶಕ್ತಿಗೆ ಮೆಚ್ಚಿದೆನು ನಾನು ಮಂತ್ರ ದೇವತೆಯಾಗಿ ನಿರಂತರೂ ಭಯಮಲ್ಪಡ ಬಾಲ ಭಯಮಲ್ಪಡ ನಿನ್ನ ಒಂಜಿ ಮಂಡಲ ಪೇರ ಜಪ ನಿನ್ನ ಒಂಜಿ ಮಂಡಲ ನೀರ ಜಪಕ್ಕೆ ಮೆಚ್ಚಿದ ಬರ್ತದೆ ಈ ಆರಾಧನೆ ಮಲ್ಪಡ ದೇವನ ಭರತ ಮರ್ಕಿಂಡು ಗುಬ್ಬಿ ಪಕ್ಕಿದ ರೂಪಡಿತ್ತಿನಾಲ ಯಾನೆ ಕೈಲಾಸದ ಆದಿಶಕ್ತಿ ಬಾಲ ಬಾಲ ಮಂತ್ರದ ನೀರನ್ನು ಎನ್ನ ಮಿತ್ತ ಪ್ರೋಕ್ಷಣ ಮಂತ್ರಿನವಾದ ಪರಿಣಾಮವಾದ ನನ್ನ ದುಂಬಗ ಮಂತ್ರ ದೇವತೆ ಪರ್ಪಣ ಪುದಡು ಶ್ರದ್ಧಾ ಭಕ್ತಿ